ತುಳು ಭಾಷೆ ಒರಿಯೋಡು ಪಂದದು ಆ ದೃಷ್ಟಿಡು ನಮ್ಮ ಇನಿಟ್ ಕಾಂತಾಬಾರ ಬುಧಬಾರ ಗರಡಿ ಬಾಕೆರೆ ಕೋಡಿ ಜರಬೆನ್ನಿ ಮುಲು ಮನೋಜ್ ಪೂಜಾರನ ಸಾರಥ್ಯಡು ಅಂಚನೆ ಚಂದ್ರಾಸ ಪೂಜಾರ್ಲು ಅಂಚನೆ ಕುಟುಂಬದಗಳು ಮಾತ್ರ ಸೇರಿದ್ದು ನಮ್ಮ ಇನಿ ಸ್ವಾಗತ ಗೋಪುರದ ಮಿತ್ತಡು ತುಳುತ ಲಿಪಿತ ನಮ್ಮ ಒಂಜಿ ಪುದರನ್ನು ಪಾಡ್ದಂಡೆ ನೆತ್ತೆ ಉದ್ದೇಶದಾದ ಅಂದು ಬಂದಾಗ ನಮ್ಮ ಇನಿಕ್ ತುಳು ಭಾಷೆ ಪಾತಿರ್ನ ಕಮ್ಮಿ ಹಾಕ್ಕೊಂಡು ಬಂದದ್ದು ನಮ್ಮ ಇನ್ನು ಅಂಡ ಎನ್ನ ಪ್ರಕಾರದಾದ ಬಂದ ತುಳು ಭಾಷೆ ನಮ್ಮ ಸಾಧಾರಣ ಮಟ್ಟಡು ಊರದ್ದು ಪರ ಊರದ್ದು ಮಾತೆರಲ್ಲ ತುಳು ಭಾಷೆ ಪಾತಿರೊಂದುಲ್ಲೇರೆ ಈ ಸಂದರ್ಭ ಇಂಕ್ಲು ಮಾತ ಆಗ್ರಹದಾದ ಮಲ್ಪುಂಡು ಬಂದಾಗ ತುಳು ಲಿಪಿ ನಮ್ಮ ಸರ್ಕಾರದ ಪರಿಚಯದ ಸೇರೋಡು ಪನ್ಪಿನಂಚಿತ್ನ ಒಂಜಿ ಆಗ್ರಹ ಮಲ್ತೊಂದು ಅಂಚನೆ ನಮ್ಮ ದೈವದ ಕಲಟ್ ತುಳು ಭಾಷೆದ ಲಿಪಿಟ್ ನಮ್ಮ ಬರೆಯೋಡು ಅವಿನ ಪ್ರೋತ್ಸಾಹ ಕೊರೋಡು ಅಂಚನೆ ದುಂಬುದ ಕಾಲೋಡು ಎಕ್ಕಡೆ ಮನೋಜ್ ಪೂಜಾರ್ಲು ಪಂಡಿರು ಇಂಕ್ಲು ಮುಲ್ಪಲ ಆ ಟ್ರೈನಿಂಗ್ ಕೊರ್ಪಿನಂಚಿತ್ನ ವ್ಯವಸ್ಥೆಯನ್ನು ಇಂಕ್ಲು ಮಲ್ಪುವ ಬಂದಿದ್ದು ಪನ್ನೊಂದುದು ಇಂಕ್ಲಿಗೆ ಅವಕಾಶ ಕೊರ್ನೈಕ್ ಒಂದಿಪ್ಪ ಒಂದು 2 ಪಾತ್ರ ಉಂಡು.